ನಮಸ್ಕಾರ ಫ್ರೆಂಡ್ಸ್ ಎನ್ನ ಕೈಟು 100 ರೂಪಾಯಿ ಉಂಡು ಅಂಚನಿತ ಗಂಟೆ ನಡ ಕರೆಕ್ಟ್ 9 ಗಂಟೆ ಆಯ್ತಂಡು 100 ರೂಪಾಯಿ 7 ಗಂಟೆ ಮುಗಿಪು ನೂತೂಕ ಫ್ರೆಂಡ್ಸ್ ಅಂಚನಿ ಬಸ್ ಬರ್ತದೆ ಸೀದಾ ಪೇರಲ ಪೋಯ ಇತ್ತೆ ಎನ್ನ ಕೈಟು 7 ರೂಪಾಯಿ ಬಂಡ ಸೋನ್ಪು ರೂಪಾಯಿ ಉಂಡು ಪೇರಲಾರ್ದು ಸೀದಾ ಬದ್ಯಡ್ಕ ಪೋಯ ಇತ್ತೆ ಎನ್ನ ಕೈಟು 7 ರೂಪಾಯಿ ಉಂಡು 72 ರೂಪಾಯಿ ಉಂಡು ಪೇರಲಾರ್ದು ಬದ್ಯಡ್ಕ 14 ರೂಪಾಯಿ ಟಿಕೆಟ್ ಇತ್ತೆ ಎನ್ನ ಕೈಟು 72 ರೂಪಾಯಿ ಬದ್ಯಡ್ಕಡ ಒಂದು ಜಲ್ಲೆ ವರ್ಕ್ ಇತ್ತು ವರ್ಕ್ ಮುಗಿತದ ಬಣ್ಣ ಗಂಟೆ ನಡ ಕರೆಕ್ಟ್ 12 ಆಯ್ತಂಡು ಹೋಟೆಲ್ ಹೋದು ರಡ್ ಪಪ್ಸ್ ಒಂದು ಚಾ ಪಾರಿಯ ಹೋಟೆಲ್ 7 ರೂಪಾಯಿ ಅಂಡು ಬಂಡ ಕರೆಕ್ಟ್ 46 ರೂಪಾಯಿ ಉಂಡು ಅಂಚನೆ ಎನ್ನ ಕೈಟು 7 ರೂಪಾಯಿ ಪಂಡ 26 ರೂಪಾಯಿ ಉಂಡು ಐಂದ ಸೀದಾ ಬಸ್ ಸ್ಟ್ಯಾಂಡ್ ತಪ್ಪಂತ ಹೋಗಿದ್ದೆ ಪೇರಲ ಹೋಗೋಣ ಬಸ್ ಬರ್ತದೆ ಬಸ್ಗೆ ಬರ್ತದೆ ಸೀದಾ ಪೇರಲಾಗ ಬತ್ತೆ ಪೇರಲಾಡು ಬರ್ತದೆ ತುನ ಎನ್ನಡ 7 ರೂಪಾಯಿ ಉಂಡು 3 ರೂಪಾಯಿ ಉಂಡು ನಮ್ಗೆ 10 ರೂಪಾಯಿ ಉಂಡು ಬಸ್ಗೆ ಹೋಯಾರ 2 ರೂಪಾಯಿ ತಿಕ್ಕಿಜಿ ಪರ್ಸ್ ತುನಾಗ ಐಟು 1 ರೂಪಾಯಿ ಪಾವಳಿ ಇತ್ತಂಡು ಐನು ಸೇರ್ಪದು 10 ರೂಪಾಯಿ ಮಾಡುತ್ತೆ ಸೀದಾ ಬಸ್ ಬರ್ತದೆ ಇಲ್ಲಡೆ ಬರ್ತದೆ 5 ಗಂಟೆ 100 ರೂಪಾಯಿ ಮುಗಿತ್ತಂಡು ಐಟು ಪ್ಲಸ್ 2 ರೂಪಾಯಿ ಸೇರ್ಪದೆ ಟೋಟಲ್ 32 ರೂಪಾಯಿ 5 ಗಂಟೆ ಮುಗಿತ್ತಂಡು ಇನ್ನಿತ ಲಾಗಿಗೆ ಇಷ್ಟ ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಕಾಮೆಂಟ್ ಮಾಡಲಿ ಆಡು